ಹಾಯ್ ಹಲೋ ನಮಸ್ತೆ ಮಾತಿರ್ಗಲ ವೆಲ್ಕಮ್ ಬ್ಯಾಕ್ ಮಿಸ್ಟರ್ ಕುಂಬ್ರಾ ವ್ಲಾಗ್ಸ್ಗೆ ಇನ್ನೊಂಚೂರು ರಿಲೀಫ್ ಬರ್ಸಗ್ಲ ಇಂಕಲ ಮಾತ ರಡ್ಡು ಮೂಜಿ 4 ದಿನ ಕಂಟಿನ್ಯೂ ಬರ್ಸ ಕರೆಂಟ್ ಇಜ್ಜಿ ಮಸ್ತ್ ಸಮಸ್ಯೆ ಇತ್ತು ವ್ಲಾಗ್ ಮಾಡ್ಪಿರ ಕಾರಣದಾದ ಪಂಡ ಎಲ್ಲ ಅಭಿನ ಗ್ಯಾರೇಜ್ ಓಪನಿಂಗ್ ಅವು ಲೆಕ್ಕಡಿ ಲಾಗ್ ಮಾಡ್ಬೇಕು ಇತ್ತೆ ಮುಟ್ಟೆ ಏನ ಆಫೀಸ್ ತಿರ್ತಿ ಗ್ಯಾರೇಜ್ ವರ್ಕ್ ಮಾಡ್ದು ಹೋಯ್ತಾರೆ ಇತ್ತೆ ಯಾರು ಓನ್ ಆತ್ ಗ್ಯಾರೇಜ್ ಪಾಡೋನ್ಲೇರು ಸಂಪ್ಯಾಡು ಅಭಿ ನಾನು ಎನ್ನೊಟ್ಟಿಗೆ ತಿಕ್ಕನ ಕಮ್ಮಿ ಯಾರು ಓನ್ ಆತ್ ಆರು ಒಂಜಿ ಗ್ಯಾರೇಜ್ ಪಾಡೋನ್ಲೇರು ಸೊ ಆರೆ ಗೆಡ್ಡೆ ಹೊಡ್ ಬಂದೊಂದು ಈ ಲಾಗನ್ನು ಮುಲ್ಪರ್ತಿ ಏನು ಮುಂದುವರ್ಸೋನ್ಲೆ ಎಲ್ಲೇ ಗ್ಯಾರೇಜ್ ಓಪನಿಂಗ್ ಕಾಂಡೆ ಎಲ್ಮಂಟಿಗೆ ದಾನ ಗನವಮ್ಮ ಸ್ಟಾರ್ಟ್ ಆಪ್ ನಂಚೆ ಎಲ್ಲೇ ತುಕ್ಕ ಆರ್ನ ಹೊಸ ಒಂಜಿ ಬಿಸ್ನೆಸ್ ಸ್ಟಾರ್ಟ್ ಆವೊಂದು ಎಡ್ಡೆ ಹೊಡೆದು ಬಂದೊಂದು ಈ ಲಾಗನ್ನು ಕಂಟಿನ್ಯೂ ಮಾಡ್ದವಲ್ಲ ಇತ್ತೆ ಪೋಂದುಲ್ಲ ಇತ್ತೆ ಬೈಯಗೆ ಇನಿ ಇರೋತ್ತು ಒರಂಬ ಇನಿ ಬೈಯಗೆ ಪಂಡಾರ್ನ ಒಂಜಿ ಅಲ್ಪದ ಹೆಂಚಿನ ಪೂರ ಓಲ್ ಪೂರ ಗ್ಯಾರೇಜ್ ನಿಗ್ಲೆ ತೂಪವೆ ಆಂಡ್ ಬರ್ಸ ಬತ್ತಂದು ಬರ್ಸ ಸುರ ಮರಿಯಾಲ ಸ್ಟಾರ್ಟ್ ಅಂದು ನಾನು ಒಂಜಿ ಲಾಗ್ ಬರೋಂದು ಉಪ್ಪುಂಡು ಇತ್ತೆ ಮುಟ್ಟ ಒಂಚೂರು ನಾಳೈತೆ ಬಿಸಿ ಉಂಡು ಏರು ಪೂರ ಸಬ್ಸ್ಕ್ರೈಬ್ ಮಾಡ್ಜೆ ಮಾತಿರ್ಲ ಸಬ್ಸ್ಕ್ರೈಬ್ ಮಾಡ್ಲಿ ಇತ್ತೇನೆ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ತಂತು ಸಪೋರ್ಟ್ ಮಾಡ್ಪ್ಲೆ ಬಂತು ನೆಕ್ಸ್ಟ್ ವಿಡಿಯೋಲ ಎಡೆ ಎಂಟರ್ಟೈನ್ಮೆಂಟ್ ಅದು ಉಪ್ಪುಂಡು ಇದನ್ನೇ ಅಭಿನ ಇತ್ತೆ ಗ್ಯಾರೇಜ್ ದಾರಿ ನಿಗ್ಲೆ ತೂಪವೆ ಅಭಿನ ಗ್ಯಾರೇಜ್ ಒಲ್ಪದ ಸಂಪೇಟದ್ದು ಲಾಸ್ಟ್ ಟೈಮ್ ಲಾಗ್ಡ್ ಬಂದಿತ್ತೇನು ಅಭಿನಂಜಿ ಸಸ್ಪೆನ್ಸ್ ಉಂಡು ಗ್ಯಾರೇಜ್ ಓಪನಿಂಗ್ ಇದ್ದಾನೆ ಸೊ ಮಧ್ಯಾಹ್ನ ಮನಸ್ಸಲ್ಲ ಮಂಜೆ ಮನಸ್ಸಿತ್ತೆ ಮೂಲೆ ತಿರ್ತು ನಂಗಡಿ ಮಿತ್ತು ಪುನಃ ಭಾಸ್ಕರ ನನ್ನ ಶಾಪ್ ಉಂಡು ಅದನ್ನು ತಿನ್ಕಂಡು ನ್ಯಾಚುರಲ್ ಅದು ಮಾಲ್ಪೇರು ಹಂಚೈತೆ ಸ್ವಲ್ಪ ಫುಡ್ ಒಂಚೂರು ಮಾಡ್ಬೇಕು ಯಾನಿತ್ತೆ ಸಂಪ್ಯಗೆತ್ತಿ ಎಂಬೇರ್ನ ಅಭಿನ ಅಂಗಡಿದ ಎದುರುಗು ಬತ್ತೆ ಅಭಿನ ಅಂಗಡಿ ಮೂಲೆಂದು ಬಿಲ್ಡಿಂಗ್ ಇಡು ನಂಚಿ ಪುತ್ತೂರು ಬೋಪುನ ರೋಡ್ ಸೀದಾ ತಿರ್ತು ಪುನಃ ಅಭಿನ ಗಾಡಿ ರಿಕ್ಷಾ ಉಂಟು ಉಂಡು ಸೊ ಒಂದು ಪಳ್ಳಿದ ದುಂಬು ಎದುರು ಅಕ್ಷಯ ಏಜೆನ್ಸೀಸ್ ಉಂಡು ಅದು ಅಕ್ಷಯ ಕಾಲೇಜಿ ಎದುರುಗ ಪಂಚಾಯತ್ ಬರ್ಪುನ ಅಲ್ಪ ಅಭಿ ಇಜ್ಜಿರ ಅಭಿನ ಕಾತೊಂದುಲ್ಲ ಏನು ಬತ್ತಿಗೆ ಬಾತಿಲ್ಲ ಅಭಿ ಬರೋನುಲ್ಲೇ ಅಭಿಯಾನಿ ಗ್ಯಾರೇಜ್ ಓಪನ್ ಮಾಡ್ತೀರ ಒಂಜಿ ಸೆಲೆಬ್ರೇಷನ್ ಆಡದ ಬೋರ್ಡ್ ಪೂರ ಕಣ ದೀತೀರಿ ಮುಲ್ಪನಿ ಅಭಿನ ಬೋರ್ಡು ಪೂರ ಬೇಲಿ ಈತ ಆತನ್ ಗೈಸ್ ಪೂರ ಫಿಕ್ಸ್ ಆವಡಾತ ಯಾಪ ಫಿಕ್ಸ್ ಆವಣ ಅಭಿ ಕಲ್ಲು ಬೇರೆನಾ ಮಿತ್ ರ್ಯಾಕ್ ಪೂರ ಆತನದ ನಾ ಗ್ಯಾರೇಜ್ದ ಪೂರ ರೆಡಿ ಆವೊಂದುಂಡು ಗೈಸ್ ಮತ್ತು ಕ್ಲೀನಿಂಗ್ ಆದ ಪೂರ ಬೋರ್ಡ್ ಪೂರ ತಿಕ್ಕಾರುಂಡು ಬೇಲುಂಡು ಮಿತ್ತು ಪೂರ ರ್ಯಾಕ್ ಪೂರ ಮಾಡಿದ್ರು ಐಟಮ್ ಪೂರ ದಿಯರ ತೂಲೆ ಸಂಪೇರ್ತ ಸೀದಾ ಇಂಚಿಗೆ ಎಲ್ಲೇ ಓಪನ್ ಆಪುಂಡು ಹಿಂಗೆ ಆಯ್ ಬುಕ್ಕ ಮಾತ ಸಪೋರ್ಟ್ ಮಾಡ್ಲೇ ಬಂದಿಲ್ಲ ಗೈಸ್ ಅಭಿಗೆ ಎಂಕೆಂಚು ಸಪೋರ್ಟ್ ಮಾಡ್ತಾರೆ ಅಂಚೆ ಅಭಿಗಳು ಒಂಜಿ ಸಪೋರ್ಟ್ ಮಾಡಲ್ಲ ಮೊಟ್ಟಿಗೆ ನಾನು ತುಂಬ ಗ್ಲಾರಿಗೆ ಎಡ್ಡೆ ಸಪೋರ್ಟ್ ಕೊರಲಿ ನಿಗ್ಲ ಟೂ ವೀಲರ್ಗೆ ಬೈಕ್ಗೆ ಸ್ಕೂಟ್ರಿಗೂ ದಾದ ಪೂರ ನಿಗ್ಲಿಗೆ ಅಸೆಸರೀಸ್ ಕೊಡು ದಾದ ಟಯರ್ ಅವು ಮಾತ ವ್ಯವಸ್ಥೆಲ್ಲ ಅಭಿ ಮಾತು ಬರಬೇಕು ಸಂಪೆ ಅವತ್ತು ಅಭಿ ಕಾಲ್ ಮಾಡಿ ಅಭಿನ ನಂಬರ್ ಪೂರ ಕೊರ್ದುಪ್ಪೆ ಅಭಿನ ನಾನು ಇನ್ನಿವತ್ತೊಂಡೆ ಎಲ್ಲ ಫ್ಯಾಮಿಲಿ ಬರ್ತು ಬರೋ ಮುಂಡು ದಾದ ಗೊತ್ತಿದ್ದೆ ಬಾಲೆಗೆ ಇಂಜೆಕ್ಷನ್ ಕೊಡ್ತದೆ ಸೊ ಬಾಲೆ ಜ್ವರ ಪೂರ ಇಜ್ಜು ಅಂತ ಬಾಲೆ ಎಲ್ಲ ತೊಂದು ಬರುವ ಅಭಿ ಜ್ವರ ನೆಕ್ಸ್ಟ್ ಅವರ್ ವರ್ಕ ನಮ್ಮ ಗಂಟೆಗೆ ಉದ್ಘಾಟನೆ ನಿಮ್ಗೇನಲ್ಲ ಇದು ಪೂರ ಕತ್ತಲೆ ಹೀಗೆ ಸೊ ಒಂದು ಅಭಿ ಸ್ವಲ್ಪ ಇದು ಪೂರ ಕ್ಲೀನ್ ಆಗ್ಬಿಟ್ಟು ಮೂರು ದೂರ ಬೋರ್ಡ್ ಪೂರ ಫಿಕ್ಸಿಂಗ್ ಉಂಟು ಬೇಲೆ ಉಂಟು ಒಂಚೂರು ಮಲ್ಲು ಬೇಲೆ ಇಜ್ಜಿ ಬಂದಿರಿ ಇದು ಪೂರ ಕ್ಲೀನಿಂಗ್ ಉಂಟು ಬೊಕ್ಕ ಪ್ಲಮ್ಮಿಂಗ್ ಆಮೇಲೆ ಪಂಡ ನೀರಿಗೆ ನೆಕ್ ಬರೋ ಒಂಜಿ ಮೂಲ ಒಂಜಿ ಬೆಸಿನ್ ಪಾಡ್ವೇರಿಗೆ ಆಮೇಲೆ ಇದು ಟಾಯ್ಲೆಟ್ ಚೂರು ಆಮೇಲೆ ಒಂಜಿ ಬೆಸಿನ್ ಪಾಡ್ವೇರು ಸೊ ಆರ್ನ ಹೆಲ್ಪ್ಗೆ ಪೂರ ಹಾಕೊಂಡು ಎಂಚ ನಾನು ಪೂರ ಪಿದೆ ಇದ್ದಿದ್ದೆ ಒಂಚೂರು ತುಂಬದ ಬೇಲೆ ಪೂರ ಮಾತುಕ ಬ್ಲಾಗ್ ಬರ್ಕ ಫುಲ್ ಕ್ಲೀನ್ ಎಸ್ ಇದು ಕ್ಲೀನಿಂಗ್ ಆಡು ಬೋರ್ಡ್ ಫಿಕ್ಸಿಂಗ್ ಕೂಡ ಉಂಟು ಬೇಸಿಂದ ಮೇಲೆ ಮಾಡ್ತಂದಲ್ಲಿ అయితే బుర్దు పోతే పుత్తూరు ఎత్తిపోతా అనుద్ది కాతందుల్ని ఎంక్లైతే ఇలా పోయారు
and fixing basin work Abhi gite hand wash pura board only fix maltundu halkala mattu so jor work andaju guys anna gaadi pattunda Abhi item mundu gottiri basin nalla battu jerengiti illa varan chooru gadi bidiyathu mulpane na friend na studio lo undu sun studio Sunilna last time batti thank you nenpa enite tikana Abhi basin anda ada ಎಲ್ಲಿಗ ಬರೋ ತಮ್ಮನಲ್ಲಿ ಬರ್ದಾ ತೆಂಗ್ಲ ತೋರಣ ಪೂರ ಉಂಡು ಸೊ ಪೂತ ಮಾಲೆ ಪೂರ ಉಂಡು ಅಬ್ಬಿನ ಬೆಸಿನ್ ರೆಡಿ ಮಾಡ್ತೀರಿ ಬೆಸಿನ್ ಸೆಟ್ ಉಂಡು ದಾ ಇನ್ನೂ ಬಗ್ಗ ಹೊಡಿ ಫಸ್ಟ್ ಯಾನೆ ಬೂರುವೆ ಈಗಲೇ ಸ್ಯಾಂಪಲ್ ಯಾನೆ ತುಪ್ಪ ಅಂದು ಬೂರ್ದು ಏನ್ ಟ್ಯಾಂಕ್ ತೂರುವೆ ಆಡ ಫಿಕ್ಸ್ ಆಂಡ ಅದೇ ಗೊತ್ತು కదా ತೀರ್ಥವಾಗವಾಡ ಓಪನಿಂಗ್ ಸೆರೆಮನಿ ಮಾಡ್ತೀವಿ అయినా ಸ್ಟಿಕ್ಕರ್ ಲಕ್ಕಲಿಗೆ ಇಪ್ಪಡದ ಕೋಸಿ ಇಪ್ಪಡಿ ಸೋಕೋಜಿನಿ ಬಂಗಾರದ ಮತ್ತೆ ಬರ್ಸ ಏನ್ ಬಿದಾಡ ಅಭಿ ಪೊರ್ಲು ಜಂಡಿಯರು ಕಂಬ ಪಾರ್ದು ಬಿಡ್ತಾನೆ ಅಲ್ಪ ಹೂ ಅಲ್ಪ ಬೋರ್ಡ್ ಕಂಬ ಬಾರ್ದು ಬಿಡ್ತು ನಾನು ಎಲ್ಲ ಕಾಣೆ ಪಾಡ್ರ ಹೆವಿ ಬರ್ಸ ಗೈಸ್ ಹೆವಿ ಬರ್ಸ ಇತ್ತೆ ಪತ್ತನೇ ಒಂಚೂರು ಗ್ಯಾಪ್ ಅಂಡು ಫುಲ್ ಇತ್ತೆ ಉಲಾಯಿ ಕ್ಲೀನಿಂಗ್ ಆಗುದು ಯಾವೊಂದುಂಟು ಬರ್ಸ ನಾನು ಬರ್ತದೆ ಈಗ ಐತೆ ಹೆವಿ ಬರ್ಸ ಚೂರು ಬರ್ತದೆ ಬಿದ್ದಾದ ನಾನು ಹಿಂಗೆ ಪೂರ ನಾನು ರಾಳ ಇಚ್ಚಿ ಅಂದರೆ ನಾನು ಬರ್ತವೆ ಟೂಲ್ಸ್ ಬರ್ತವೆ ತುಕ್ಕ ಪೂರ ಒಂದು ಈದ್ ಎಲ್ಲ ಪೂಜೆ ಯಾರ ಅಯ್ಯೋ ಬರ್ತಾನೆ ನಾನು ಎಲ್ಲ ಮಾರ್ನಿಂಗ್ ಅಭಿ ಏನ್ ಬಿದ್ದಾಡ ಬಣ ಬಾಯ್ ಎಲ್ಲ ದಿಕ್ಕ ಪೂರ ರೆಡಿ ಮಾಡ್ಬಿಡ್ಲೆ ಜಿಗ್ಗ ಅವಡು ಎಲ್ಲದ ಸೊ ಮಾತಾ ಪಿದಾಡೋದಲ್ಲ ಇಂಥ ಬೇಲೆ ಮುಟ್ಕೊಂಡು ಮುಗಿತಾ ನಾನೆಲ್ಲ ಎಲ್ಲ ಕಾಂಡೆ ಗುಡ್ ಮಾರ್ನಿಂಗ್ ಐಸ್ ನಮಸ್ತೆ ಮಾತಾಡ್ಲಾ ಹೆಂಗ್ಲಿತ್ತೆ ಪಿದಾಡಿಯ ಸೀದಾ ಅಬ್ಬಿನ ಗ್ಯಾರೇಜಿಗೆ ಮುಲ್ಪರ್ತಿತ್ತೆ ಪಿದಾಡೋದಲ್ಲ ಅಮ್ಮೊಲ್ಲೇರು ಅಂಚನೆ ಗುಟ್ಟ ಕೋಡಂಜಿ ಇಂಜೆಕ್ಷನ್ ಕೊರ್ದು ಇನ್ನೊಂಚೂರು ಡಲ್ಲುಲ್ಲಿ 5 ವರ್ಷದ ಇಂಜೆಕ್ಷನ್ ಕೊಡ್ತಾ ಈಗ ಸೊ 3 ಇಂಜೆಕ್ಷನ್ 2 ಕಾರಿಗೆ ಒಂಜಿ ಕೈಕ್ ಎಡತ್ತ ಕಾರ್ ಓಲಪ್ಪಕ್ಕೆ ಬೆಮ್ಮೇರೆಗೆ ಮುಲ್ಲ ಬೆಮೆಂಡ ಬಿನ ಗ್ಯಾರೇಜ್ ಓಪನ್ ಆಗಿ ಎಡ್ಡೆ ಹೊಡತ ಅಬ್ಬಿ ಮಾಮನ ಗ್ಯಾರೇಜ್ ಅಪ್ಪು ಅಭಿ ನವಿ ಅಂತ ಹೇಳಿ ಅಬ್ಬಿನ ಗ್ಯಾರೇಜಿಗೆ ಒಳ್ಳೇದಾಗ್ಲಿ ಎಡ್ಡೆ ಹೊಡತ ಓಕೆ ಹೆಂಗ್ಲಿತ್ತೆ ಮುಲ್ಪಾರ್ತ ಸೀದಾ ಪಿದಾಡುವ 8:30 ಪೂಜೆ ಅಂತಾರೆ ಹೆಂಗ್ ಚೂರು ಪುರ್ತಾನ ಲೇಟ್ ಅನ್ನ ಪಿದಾಡ್ಪದ ಪೂರಾನ ಗಾಯಗ ಒಂಚೂರು ನೀ ಅನ್ಕಂಫರ್ಟೇಬಲ್ ಸೊ ಅಂಚಾದ ಚೂರು ಲೇಟ್ ಅಂದು ಸರಿ ಗೈಸ್ ಮುಲ್ಪಾರ್ದು ಪಿದಾಡ್ಗ ಅಪ್ಪನ ಗ್ಲಾಸ್ ಬರ್ನಿ ಕಪ್ಪ ಮಾಡ್ಲೆ ತಾರೆಕ್ಲಂತು ಜವ ಎನ್ನ ಓಡಿ ಅಂತ ಎಸ್ ನಮ್ಮ ಎತ್ತೊಂದು ಬತ್ತ ಅಭಿನ ಗ್ಯಾರೇಜ್ ದಾಡಿ ಅಭಿ ಬೈಕ್ಸ್ ಎಸ್ ಮೂಲೆ ಎಲ್ಲ ಪಾರ್ಕಿಂಗ್ ಮಾಡ್ಬೋದು ಎಸ್ ಇತ್ತಂಗ್ಲೆ ಇಡೆ ಬತ್ತ ಅಭಿನ ಗ್ಯಾರೇಜ್ ದಾಡಿಗೆ ಹೊಸ ಗ್ಯಾರೇಜ್ ಓಪನಿಂಗ್ ಒಂಜಿ ಸೆರೆಮನಿಗೆ ಬೈದ ಏನು ಗಾಡಿ ಮೂಲಿದೆಯೇ ಬಾ ಸೊ ಅಲ್ಪನೆ ತೀರ್ತಂದೆ ಅಂಚೆ ಸಂಪ್ಯಾರ್ಥ ಸೀದಾ ಬರ್ಪುನ ಇಂಚಿ ಪುತ್ತೂರುದು ಬರ್ಪುನ ತೀರ್ಥ ಡೌನ್ ಮೂಲೆ ಅಭಿನ ಗ್ಯಾರೇಜ್ ಇಪ್ಪುನ ಓಕೆ ಪೋಯ್ ಗೈಸ್ ನಮ್ಮ ಅಪ್ಪುಗುಟ ಅಭಿಮಾನ ಗ್ಯಾರೇಜಿ ಎಸ್ ಪೋಯ್ ಗೈಸ್ ಅಲ್ಪನಲ್ಲ ಗೈಸ್ ಅಲ್ಲ ನೇಮ್ ಬೋರ್ಡ್ ಎಸ್ ಅಂಚೈನಿ ಅಬ್ಬಿನ ಗ್ಯಾರೇಜಿ ಓಪನಿಂಗ್ ಆನ್ ಕಂಗ್ರ್ಯಾಚುಲೇಷನ್ ಅವಿ ಫೇವರೇಟ್ ಡೇವನ್ ಪಡೀರಿಗೆ ಅಬ್ಬಿನ ಒಂಜಿ ಗ್ಯಾರೇಜ್ ಇದೆ ಇನ್ನಿತ ಓಪನಿಂಗ್ ಬೇಗ ಆತನಿಗೆ ಪೂಜೆ ಪುರ ಮಾತ ಬೈದೇರಿಂದ ಅಬ್ಬಿನ ಅಮ್ಮ ಅವು ಅಬ್ಬಿನ ಅಪ್ಪ ಅವು ಅಬ್ಬಿನ ಅಣ್ಣ ಅಲ್ಪ ಒಪ್ಪುನ
ಒಂದು ಹತ್ತಿಗೆ ಅಭಿನ ಅಪ್ಪು ಊಟ ಚಾಮಿ ಫ್ರೆಶ್ ಅದ ಮಾತಾ ವೈದ್ಯ ರೀತಿ ಬೇಗ ಆತನ ಹೆಂಗೆ ಬತ್ನಾ ಲೇಟ್ ಒಂಚೂರು ಚಾಯ್ ಪೂರ ಉಂಡು ಗೈಸ್ ಎಂಟದ ಒಡೆ ಉಂಡ ಸೀರನಾ ಓಕೆ ಅಲ್ಲ ಬೋಚ ಅಂತ ಓಜಿಂದು ಚಂದ ಇಂದ ಕೊರ್ಲೇನು ಕೊರ್ಲೆ ಒಂದು ಅಭಿನ ಮೆಗ್ಗಿ ಪ್ರಣಾಮ್ ಪಂದು ಒಡೆತ್ತೆ ಹೆಂಗೆ ನೈಟ್ ಪೂರ ಒಟ್ಟಿಗಿತ್ತ ಅಂಚೆ ಇನ್ನು ಬಣ್ಣ ಒಂಚೂರು ಲೇಟ್ ಅನ್ ಬಾಲೆ ಹುಷಾರ್ಜಿ ಬಂದಿತ್ತು ಅಂಚೆ ಮೇಕೈ ಚೂರು ಬೇನಿತ್ತು ನನಗೆ ಅಂಚೆ ಬಣ್ಣ ಪಿದಾನ ಲೇಟ್ ಅನ್ ಗೈಸ್ ಆ ಬೋರ್ಡ್ ಕೂಡ ಪಾರ್ದು ನೀವು ಪೂರ ಬೇಗ ಬೇಗ ಬರ್ತದೆ ಪೂರ ಪಾರ್ದಿರು ಎಸ್ ಒಂದೇ ವ್ಯೂ ಕೋಡೆ ತೋರ್ತಾನ ಅಭಿ ಕರ್ತಲೆ ಪದ್ರಾಟ ಅದನ್ನ ಪೂರಂದು ಪೂರ ದೀದು ಹೋಯ್ನ ಡೋಸು ಪೂರ ಕಂಪ್ರೆಸರ್ ಎಸ್ ಬಲೆ ಮತ್ತೆಲ್ಲ ಸಪೋರ್ಟ್ ಮಾಡ್ಲಿ ಅಬ್ಬಿಗೆ ಯತೀಶ್ ನಮ್ಮ ಬಿಲ್ಡಿಂಗ್ ಹಿಡಿಪ್ನಾಗ ಮೂರು ಪೂರ ರೋಹಿತ್ ಬೊಕ್ಕ ಗೌತು ಬೇರೆ ಯತೀಶ್ ಪೂರ ಎಂಕ್ಲ ಅವೇ ಬಿಲ್ಡಿಂಗ್ ಬರ್ಕೊಂಡು ನಾನು ಅಭಿ ಮಿಸ್ ಆಪೇನೆ ಎಂಕ್ಲೆ ಮಾತ್ರ ತಿತ್ತು ಒಂದು ಅಭಿ ಇದ್ದ ಅದ ಯತೀಶ್ ಅಭಿ ಮಿಸ್ ಆಗ ಅಭಿ ಜನ ಅಭಿನ ದಾತೆಗಾಲ ಪೂರ ಓ ಹರಿಗೋರ್ಲಿ ಯಾರ ಗೈಟ್ ಅಂಚನೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ಲಿ ನಮ್ಮ ಸಂಪೇಕ್ಕೆ ಬರ್ತದೆ ಗ್ಯಾರೇಜ್ ದೋಸೆ ಹೆಂಚಿನ ಇತ್ತಲ್ಲ ಅಭಿನ ಗ್ಯಾರೇಜಿಗೆ ಸಪೋರ್ಟ್ ಮಾಡ್ಲಿ ಮಾತೆಲ್ಲ ಬಲೆ ಬಂದು ಸಂಡೇ ಓಪನ್ ಉಂಟು 24/7 ಯಾಪ ಓಡಿತಿನ ಅಭಿ ಕಾಲ್ ಅಂಬ್ಲೆ ಕಾಂಟ್ಯಾಕ್ಟ್ ನಂಬರ್ ಪೂರ ಬಾರ್ದು ಇರ್ತದೆ ಇನಿ ಗ್ಯಾರೇಜ್ ಸಂಪೇಟ್ ಓಪನ್ ಮಾಡ್ತಾರೆ ಈಗ ಮಾತೆಲ್ಲ ಸಪೋರ್ಟ್ ಬಂದ್ಕೊಡು ಮಾತೆಲ್ಲ ಬರೋದು ಟೂ ವೀಲರ್ ವಿತ್ ಗೇರು ಆ್ಯಂಡ್ ವಿದೌಟ್ ಗೇರು ಮಾತೆಲ್ಲ ಮಾಡ್ಕೊ ಪೂರ ಕಂಪ್ನಿ ಇಂಚನೆ ಮುಗ್ಲಿಗೆ ಸಪೋರ್ಟ್ ಮಾಡ್ಲೆ ಪನೊಂದಿಲ್ಲ ಏನು ಅಭಿ ಬೈಕ್ಸ್ಗೆ ಪುತ್ತೂರ್ದಾಗಲಿ ಎಲ್ಲ ಕೈ ಬಿಡೋಚ್ ಪನೊಂದು ಬರ್ತಿದ್ದಲ್ಲ ಓಕೆ ಬಾಯ್ ಸಬಿ ಬಾಯ್ ಈಗ ಪೊಯ್ ಪೊಯ್ ಅದೇನು ಬರ್ಪ ಅಂದ ಹಿಂಗೆ ಬರ್ಪ ಈಗ ಸರಿ ಬಾಯ್ ಬಾಯ್ ಬಿಟ್ಟ ಬಾಯ್ ಅಂಬ್ಲಿ ಅಂದ ಓಕೆ ಒಂದು ಅಭಿನ ಅನ್ನೆ ಪವನ್ ಅನ್ನ ಎಲ್ಲ ನಿಮ್ಮ ಮದುವೆ ಎಲ್ಲ ಇದ್ದ ಓಕೆ ಅದನ್ನ ಇಂಥ ಈ ವ್ಲಾಗ್ ಈ ಮಿನಿ ವ್ಲಾಗ್ ಈಡೆಗೆ ಎಂಡ್ ಮಾಡ್ತಂದಲ್ಲೇ ಮತ್ತೆಲ್ಲ ಸಪೋರ್ಟ್ ಮಾಡ್ಲೆ ಅಂಚೆ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚೆ ಅಭಿಗ್ಲ ಸಪೋರ್ಟ್ ಮಾಡ್ಲೆ ಬಂದು ಓಕೆ ನೆಕ್ಸ್ಟ್ ವ್ಲಾಗ್ ಬಾಯ್ ಬಾಯ್